V4 News ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 News ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 powered by ARUNA MASALA and land trades builders and developers. ಯಾನ್ ನಿಖಲ ವಿಜಯ್ ವಿನೀತ್. ಸೊ ಇನ್ನೀತ ನಮ್ಮ ಎಪಿಸೋಡ್ ದ ಕಾಮಿಡಿ ದ ಸಂತೆ ಬತ್ತು ಬೂರ್ದುಡು ನಮ್ಮ ಪದ್ವಾ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ನಂತೂರ್. ಸೊ ಎನಿವೇಸ್ ಇನ್ನೀತ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ನಿಖಿಲ್ ನಾನೋಡು ಎಂಕು ಶುರು ಮಲ್ತೊಂದುಲ್ಲ ಅಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಲ್ಲೇರ್. ಸೊ ಅಕಲ್ನ ಪುದರ್ ಬನ್ಪು ಅಂಚಿನ ಪೊರ್ತು ಸುರುಕಾದ್ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ರೆನಾಲ್ಟ್ ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ ಉಲ್ಲೇರು. ಸೊ ಐತ ಒಟ್ಟಿಗೂ ಬೇವರೇಜ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ನಂದಿನಿ ದಕಲು ಉಲ್ಲೇರು. ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ಡಿಜಿಟಲ್ ಪ್ಲಾನೆಟ್ ದಕಲು ಉಲ್ಲೇರು. ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ನಮ್ಮ ಓಷನ್ ಪರ್ಲ್ ದಕಲು ಉಲ್ಲೇರು. ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ KMC ಹಾಸ್ಪಿಟಲ್. ಐತ ಒಟ್ಟಿಗೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್ ದಕಲು ಉಲ್ಲೇರು. ಐತ ಒಟ್ಟಿಗೆ ನಮ್ಮ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಕಾಸ್ಟ್ಯೂಮ್ ಕಾಟೇಜ್ ಅಂಡ್ ಅಂಚನೆ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮೊಕಲುಲ್ಲೇರು. ಐದು ಒಟ್ಟಿಗೂ ರೇಡಿಯೋ ಪಾರ್ಟ್ನರ್ಲ ಉಲ್ಲೇರು. ಸೊ ಒಂದು ರೆಡ್ FM 93.5 ಮೊಕಲಿಗವರು ಜೋರಾಯಿನ ಚಪ್ಪಾಳೆ ಕರಡು ಬಂದು ವಿನಂತಿ ಮಾಡ್ತೊಂದಲ್ಲ. ಎಸ್ ಇದು ನಮ್ಮ ಮೇನ್ ಸ್ಪಾನ್ಸರಸ್ ಆನಂದಾಂಡ ಐತ ಒಟ್ಟಿಗೂ ಎಂಕಲ್ನ ಬೆನ್ನೆಲುಬಾದ ಉಂತಿನ ಅಂಚಿನ ಕೋ ಸ್ಪಾನ್ಸರಸ್ ಉಲ್ಲೇರು. ಸೊ ಅಕ್ಲೇನ್ಲ ಈ ಪೊರ್ತು ಎನ್ನು ನಂಚಿನ ಪೊರ್ತು. ಸೊ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರಸ್ ಇಂಚೆಂಚ ಉಲ್ಲೇರು ಮಲ್ಲ ಉಂಡು ಲಿಸ್ಟ್ ರಾಯಲ್ ಹೆವೆನ್ ರೋಸ್ ಅಂಚನೆ VK ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ರಿ, ವಾರ್ಡ್ರೋಬ್ ದಕ್ಲುಲ್ಲೇರು, ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಟ್ ಹೇರ್ ರಿಪ್ಲೇಸ್ಮೆಂಟ್, Deccan Carpets, and anchene Evergreen Exports and Garments, Crystal Park Inn and Aruhanam Hospitalities, Royal Groom, anchene Cochin Bakery, Vasdev Stores, Olympic Sports, SP Cinemas, Happiness Chocolatey Bar, Glitz Entertainment, SS Creations, GD Private Limited, Vedamayu Ayurvedic Multi-Speciality Hospitality, and anchene Shri Dharmasthala Manjunatheshwara College, Ujire. So mokle gonji joraina chapale karadu ಅಂತ ವಿನಂತಿ ಮಾಡ್ತೊಂದಲ್ಲ. ಎಸ್ ಈ ಎಪಿಸೋಡ್ ರಡ್ಡ ಟೀಮ್ ಕಾಮಿಡಿದ ಪೈಪೋಟಿ ನಡಪೆರೆ ಬಾರಿ ಗ್ರ್ಯಾಂಡ್ ಆದ ಪಿದಾರದ ಕಾತುಕೊಳ್ಳೊಂದಲೆ ರಡ್ಡ ಟೀಮ್ ಓವನ್ ಪನಗ ಮುನೀಶ್ ಕುಡ್ಲಾ ಕುಸಲ್ ಅಂಡ್ ಅಂಚನೆ ಕಾರ್ ಡೆಕೋರ್ ಹರಿಣಿ. ಈ ರಡ್ಡ ಟೀಮ್ದಲ್ಲ ಬಾರಿ ವಿಶೇಷದಾದ ಅನ್ಪನಗ ರಡ್ಡ ಟೀಮ್ಗಳ ರಡ್ಡ ಮಾರ್ಕ್ಸ್ ತೆಗೆದೇನೆ. ಸೊ ರಡ್ಡ ಟೀಮ್ಲ ಲಾಸ್ಟ್ ಟೈಮ್ ಟೌನ್ ಹಾಲ್ ವಿನ್ ಆತೆ ರಡ್ಡ ಪಾಯಿಂಟ್ಸ್ ಅಂಚ ಈ ಸತಿ ಈ ಎಪಿಸೋಡ್ ಏರಿಗೆ ರಡ್ಡ ಪಾಯಿಂಟ್ಸ್ ತಿಕ್ಕದು ಒಂಜಿ ಸ್ಟೆಪ್ ಮಿತ್ ಪೋಪೇರಿನ ಪತ್ತು ಏರೆ ಒಳ್ಳೆದು. ಸೊ ಮುನೀಶ್ ಕುಡ್ಲಾ ಕುಸಲ್ಲ ಬಾರಿ ಒಂಜಿ ಜಬರ್ದಸ್ತ್ ಟೀಮ್ ಅಂಡ್ ಅಂಚನೆ ಕಾರ್ ಡೆಕೋರ್ ಹರಿಣಿ ಅಂತೂ ಜಬರ್ದಸ್ತ್ ಟೀಮ್. ಇದೆ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ಕಾರ್ ಡೆಕೋರ್ ಹರಿಣಿ. ಸೊ ಹರಿಣಿ ದಕ್ಲ ದಾದ ಸಮಸ್ಯೆ ಅನ್ ಪನ್ನಗ ಈತೆ ಮಾತ ರೂಲ್ಸ್ ಮತ್ತು ಭಾರಿ ಸ್ಟ್ರಾಂಗ್ ಆತನು. ದೇಶದ ಇಡ್ಡಿ ರೂಲ್ಸು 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 ಅವು ಎಡ್ಡೆಗಿಲ್ಲ ಜನಕ್ಕೆಲ್ಲ ಒಂಜಿ ದೃಷ್ಟಿಡು ಒಂಚೂರು ಹಾಳುಗಿಲ್ಲ ದಾಲ ಮಲ್ಪೆರಲ್ಲ ಆಪುಚ್ಚು ಅಂಚಾದ ಈ ಜಾಸ್ತಿ ರೂಲ್ಸ್ ಇಂಪೋಸ್ ಆತೀನಿ. ಈ ಒಂಜಿ ಟ್ರಾಫಿಕ್ ರೂಲ್ಸು ಭಾರಿ ಭಂಗ ಆಪುಂಡು ತುಲೆ ದುಮ್ಮಾಡ ಆರಾಮ್ಸೆ ನಮಗೆ ಆವಂದಿತ್ತು ನಾನು ಇತ್ತೆ ಅಂಚ ಆಪುಜಿ. ಸೊ ಏರಾಂಡ್ಲ ಮೀನಿ ಒಂಜಿ ವೀಕೆಂಡೆಡ್ ಮೀನಿ ಒಂಚೂರು ಸ್ವಿಂಕ್ ಆದ ಅಥವಾ ಡೈಲಿ ಸ್ವಿಂಕ್ ಆದ ಮೀನಿ ಟ್ರಾಫಿಕ್ ಪೊಲೀಸ್ದ ಕೈತಲ್ ಮೀನಿ ತಿಕ್ಕದು ಬೂರಿಯರು ಅಕಲ್ನ ಅವಸ್ಥೆ ದಾದ ಆಪುಂಡು ಪನ್ನಾಗ ಗೋವಿಂದಾರಿ ಗೋವಿಂದ ಗೋವಿಂದ ಆಪುಂಡು. ಸೊ ಇಂಚಿನೇ ಒಂಜಿ ಕಾನ್ಸೆಪ್ಟ್ ಬತ್ತದು ಒಂಜಿ ದಾದ ಕಾಮಿಡಿ ಕನವಲಿ ಏನು ಬಂದ ಅಕಲ್ ನಾಡ್ನಾಗ ಅಕ್ಲೆಗೆ ತಿಕ್ಕಿನಿ ಟ್ರಾಫಿಕ್ ಪೊಲೀಸ್ ದಕಲ ನೈಟ್ ಡ್ಯೂಟಿ. ಸೊ ಈ ಒಂಜಿ ಕಾನ್ಸೆಪ್ಟ್ ಬತ್ತೊಂದು ನಿಕ್ಲೇನು ತಿಳಿಪಾಯರು ಜಾಲಿ ಆಗಿ ನಂಚಿನ ಟೀಮ್ ನಿಕ್ಲಿನ ಎದುರು ಬರೋಂದುಲ್ಲೇರು ಒನ್ ಆ್ಯಂಡ್ ಓನ್ಲಿ ಕಾರ್ ಡೆಕೋರ್ ಹರಿಣಿ. ಜೋರ್ದ ತಾಟಿದ ಮಾನಾದಿಗೆ ಲೆಟ್ಸ್ ವೆಲ್ಕಮ್ ಕಾರ್ ಡೆಕೋರ್ ಹರಿಣಿ ಆನ್ ದ ಸ್ಟೇಜ್. అప్పా మీరు బోనికి 6 ಹಾಕಿರ್ ನಿಕಲು 400 ಹಾಕು ಜರ ನೀರ್ ಬೋಡ ಅಂಡ್ ದಾದಾ ಕೇಸ್ ಮನ್ ಪರ ಬರ್ತಾನೆ ಪೋಯ್ ಸರ್ ಸ್ಟ್ರಿಕ್ಟ್ ಆಫೀಸರ್ ಸತ್ಯನೇ ನಮ್ಮ ಅಪ್ಪಮೆ ಸತ್ಯನೇ ನಮ್ಮ ಬಡಿಜಕ್ಕಲು ಸತ್ಯದ ಸಾಧಿಗೆ ತತ್ತದ ಅರ್ಥಂದಾಂಡ ದಂಟದ ಪೂರ್ಣ ಗ್ಯಾರಂಟಿ
ನಮ್ಮ ಬೂರ್ನಿಂದ ಗೊತ್ತಾ ಇರಬಲ್ಲಿ ತೂಪುನಾಗಲ್ಲ ಕಣ್ಣು ಬಿಡೋದನ್ನ ಸ್ಟ್ರಿಕ್ಟ್ ಆಫೀಸರ್ ಪೊಲೀಸ್ FO ಎಲ್ಲ SH ಸರ್ ಅವು ಪೊಲೀಸ್ ಪೀ ಬರ್ಪುನು ನಮ್ಮ ವರ್ಕ್ ದಾದ ಕೇಸ್ ಮಾಡ್ಬರ ಮೂಡೊಚ್ಚಿ ಏರ್ ಪಾರ್ದು ಬರ್ಬರ ಹಾಕ್ಲಿ ಉಂತಾಡು ಸರ್ ಕೇಸ್ ನಮ್ಮ ಓ ಪೊಂಡು ಮುಂಜ ಬರ್ಪಿನಿ ಕೈ ತಟ್ಟು ಮಾಡಿ ಶೇ ಒಂದು ಕೇಸ್ ಹತ್ತು ಒಂದು ಸೂಟ್ ಕೇಸ್ ಬೇತೆ ಬರ್ಪೆರ್ತುಲ ಸರ್ ನನ್ನೊಂದು ಗಾಡಿ ಮೂಡೊಚ್ಚಿ ಪಾಡೆ ಉಂತಲೆ ಬಲೆ ಕಾಲ್ ಪಾಯ್ ಬಲೆ नमो नमः श्री गुरुपादुकाभ्यां नमो नमः श्री ದೋ ಪ್ರಾಯದಾರೆ ಈರಡೆ ನನ್ನ ಗಾಡಿ ಉಂತರ ಬನ್ನಿ ಅಡ್ಡ ಮಾಡ್ರ ಅಂತಿದ್ದಿ ಐಟ್ ಸ್ಟ್ಯಾಂಡ್ ಇರ್ತದ ಮಾರಾಯ ಸ್ಟ್ಯಾಂಡ್ ಇಜ್ಜ ಸರ್ ಸ್ಟ್ಯಾಂಡ್ ಇಜ್ಜಿಗೆ ಒಂದ್ಸರ ಎಕ್ಸ್ಟ್ರಾ ಯಾರು ದೇವರ ಸ್ಟ್ಯಾಂಡ್ ಕೊಡ್ತೀನಿ ಐನೂದು ಆಯನ ಒಂಜಿ ಸಾರಗೆ ಉರಿಪಿಳಿ ಕಣ್ಣಗತ್ತು ಮಗ. ಒಂದು ಉರಿಪಿಳಿ ಅದೇ ಅಂದು ಮಾಸ್ಟರ್ ನಿಮ್ಮ ಆರೇನ ಮಾಸ್ಟರ್ ಆರೆ ಉರಿಪಾರಿಚ್ಚಿ ಅಂತೆಲ್ಲ ಕಕ್ಕಾರಣ ಕಕ್ಕ ರೆಂಗಲ್ ತಾನೆ ಬಲಿಬಿದಡೆ ಬೈದಿನಿ ಮಾರೆ ಆರೇನ ಗುರುಕುಲಿಯ ಆರೆಗೆ ಪರ್ಪುನ ಅಭ್ಯಾಸ ಮತ್ತು ದಾಲಜ್ಜಿ ಬಲೆ ಮಾಸ್ಟರ್ ಆವಡ್ ದೇವರ ಅಡ್ಡೆ ಮನ್ಪಾಡು ಏರುಂಬೆ ಮಗೆ ಅತ್ತ ಶಾ ಎನ್ನ ಸ್ಟೂಡೆಂಟ್ ಇಂಬೆ ಸಾರಡು ಪುಣ್ಣಗ ಇದ್ರುಡು ವಿದ್ಯಾರ್ಥಿ ಆಲಂತ ಕುದ್ದಿಯಾ ಅಂಚೊಂಜಿ ಪಾಠ ಪುಣ್ಣಲ್ಲ ಕೇಂಡೆ ನೀನು ದೊಡ್ಡವಳಾದ್ಮೇಲೆ ಎಂತ ಆಗ್ತೀಯಾ ಐಕಲ್ ದಾದ ಮಂಡಲು ನಾನು 2 ಮಕ್ಕಳ ತಾಯಿ ಆಗ್ತೇನೆ ಐಕ್ ಈ ಶುಭ ಗಡಗೆಂಡೆ ನೀನೆಂತ ಆಗ್ತೀಯಾ ದಾದ ಬನ್ನಿ ಯಾನು 2 ಮಕ್ಕಳ ತಂದೆ ಆಗ್ತೇನೆ ಮಾಸ್ಟರ್ ತಿಕ್ಕನ ದಾಯ ಬಿಡೋಡತಿ ಬಜಿ ಪೋಲಿಂಬೆ ಇತ್ತ ಪೊಲೀಸ್ ಓಡೆ ಮುಟ್ಟ ಉಪದ್ರಮೇನ ಒಂಜಿ ದಿನ ಸುನಂದ ಟೀಚರ್ ಲೆತ್ತೇರಮೇನ ಲೆತ್ತದೊಂಜಿ ಕೈಟ್ ಲೆಟರ್ ಕೊರಿಯರ್ ಇದನ್ನು ಕೊಂಡೋಗಿ ನಿನ್ನ ಅಪ್ಪನಿಗೆ ಕೊಡು ಬೆದಾದವನ್ನಿನಿ ನನ್ನ ತಂದೆಗೆ ಮದುವೆ ಆಗಿದೆ ಮಾಸ್ಟ್ರೆ ಅಮ್ಮ ಕೊರ್ತು ನನ್ನ ದ್ರೋಮಲ್ ತಿಲಕ ಅಲ್ಲ ನಲ್ಲ ಸುಧಾರ್ತಿಜಿ ಕೇಳೋಡುತ್ತೆ ಈ ದುಶ್ಯಾಸನ ಇಲ್ಲತ್ತ ಆಯ್ ದ್ರೌಪದಿನ ಸೀರೆ ದಾಯ ಒಯ್ತೀನಿ ಮಾಸ್ಟ್ರೆ ಅವು ಎನ್ನ ಏರಿಯಾದ ಸ್ಟೇಷನ್ ಡತ್ತು ಮಾಸ್ಟರ್ ಬೇಗ ಬೇಲೆ ಕೊಡ್ತೀನಕ್ಲೆ ಹಾಕೊಡು ಸರ್ ಕೇಸು ಕೂಡೊಚ್ಚಿ ಉಂತಾವು ಸರ್ ಹಾಕುಲು ಇನ್ನು ಸೇರ ನಮ್ಮ ಕೈ ಐನು ಸತಿ ಊರ್ನಿ ಇನ್ನು ಬುಡ್ರಜ್ಜಿ ಜಡಪುಣೆ ಹೌದಾದ ಮಾಸ್ಟ್ರೆ ಈ ಎಲ್ಲಿ ಒಪ್ಪುನಾಗ ಎಂತೇನೊಂದಿಲ್ಲ ನಾಕೆ ಬಸ್ಸು ಎದ್ದಾತ ಮಾಸ್ಟ್ರೆ ಅವು ಯುಗಾಂತಿ ಆ ನಗ ಬಂಪೆ ಸರಿ ಉಂತಲ ಸಾಹಿತ್ಯ ವೈರ್ ಬಲ್ಲೆ ಮಾಗ ಏಳುವರೆಗೆ ತುಟಿ ಒಣಗತ್ತೆ ಏನು ಮಾಡೋಣ ನಂಬೆ ಕ್ಯೂಟ್ ಬಲೆಂಬೆ ಕ್ಯೂಟ್ ಬರ್ರಿ ನಿನ್ನ ಸೊಸೈಟಿಯ ಅವು ದಾದ ಬಂಡಿ ಬಣ್ಣಗ ಸೊಸೈಟಿಯ ನಮೋ ಅವು ತೊಳ್ಳತ್ತುಂಬೆ ಅವು ತೊಳ್ಳತ್ತು ಅಲ್ಲಿ ನಂಬೆ ಪ್ರಾಯದರ್ನ ಗಾಡಿ ಸ್ಟ್ಯಾಂಡ್ ಇಜ್ಜಿ ಬೂಂಡು ನಿಕ್ಲ ಗಾಡಿ ಸ್ಟ್ಯಾಂಡ್ ಇಜ್ಜ ಎಂಗಲಾಂಗ ಸ್ಟ್ಯಾಂಡ್ ಉಂಡು ಬೊಕ ಎಂಗ್ಲೆ ತೋಜಿ ಪೊಲೀಸ್ ನಮ್ಮ ಏರಿಯಾ ಬೊಕ್ಕ ಅಕ್ಲೆಗೆ ಅಕ್ಕಲ ಮಿತ್ತೆ ಧೈರ್ಯ ಇಜ್ಜಿ ಮಾರ ಎಂಕುಲು ಈ ಸರ್ತಿಲ ತಿಕ್ಕುತ್ತು ಬುರಿಯೇ ಅನ್ನಂದು ಇಂದು ಅರೆ ಕೈ ಮುಗಿನ ತೋಚಿ ಅಂಜೆ ಎಂಚು ಕಮ್ಮಿ ಅನ್ಪೋಟ್ ಓ ಅಂದೇ ದಾದಾಗೆ ಆರ್ಲ ತಿಕ್ಕುತ್ತು ಕೊಡ್ತೀರಿಗೆ ಸರ್ ಅಕ್ಕಳು ಬರ್ತಾರೆ ಬುಡೊಚ್ಚಿ ಡೀಡಿದಪ್ಪು ಎಂಕಲ ಬೀಡಿಜಿ ಸಿಗರೇಟ್ ಆವ ಡೀಡಿ ಬಣ್ಣ ದಾತಮೆ ಡಿ ನೀ ಎಂಗ್ಲೆ ಡೀಡಿಗೆ ಎಂಗ್ಲೆಗೆ ಡಿಡಿ ಬರ್ತಿ ಎಂಗ್ಲೆ ಕ್ಯಾಶ್ ಕೊರ್ಲಿ ಡಿಡಿ ಬಂಡ ದಾದ ಪುಣ್ಯಾತ್ಮ ಡಿಮಾಂಡ್ ಡ್ರಾಫ್ಟ್ ಆತಿ ಅವು ಅತ್ಯ ಹೋಗ ಡ್ರಿಂಕ್ ಅಂಡ್ ಡ್ರೈವ್ ಚಲನ್ ದೆಪ್ಪು ಬನ್ನಿ ನಿಮ್ಬೇಡ ನಿಖಲ್ನ ಬಾಸ್ ಹೆಂಗಂದ ಜಾವಡೆ ಆರ್ಸಿ ಕಣದನ ಎಂಜ ಆರ್ಸಿ ಕಣದನ ಈ ರೆಂಚಿನಿ ದುಮ್ಮೆ ಬಂತನ ಕನೆ ಇದ್ದಾನೆ ಎಂಕುಲು ಅವು ಎಂಕುಲ್ ಇರುವೆರ್ಲ ಖಾಲಿ ಮಲ್ತ ದಾದಾ ಅವು ನಿಂಗುನ ಆರ್ಸಿ ಆತಿ ಅವು ನಿಂಗು ನತ್ತು ಹೋಗ ಡಿಎಲ್ ಉಂಟಾ ಡಿಎಲ್ ಜಾಡೆ ಎಂಎಲ್ ಉಂಟಾ ಎಂಎಲ್ ಏರೆಗ ಮಾರಾಯ ಡಿಎಲ್ ಬಂಡ ಡ್ರೈವಿಂಗ್ ಲೈಸೆನ್ಸ್ ಲೈಸೆನ್ಸ್ ಮಲ್ಪೆರಪ್ಪ ಏನ್ ಮಾಕ್ಯಾರ ಬಂದಿರ್ ಏನ್ ಮಾಕ್ಯ
ಐದಕ್ಕ ಹೆಣ್ಮ ತಿಂಗಳು ಜೈಲ್ಗುಳ್ದ ಹೌದೇ ಆಗ RTO ಎನ್ಮ ರೌಂಡ್ ಹಾಕಿರವಂತೀನಿ ಎನ್ಮ ರೇಖೆ ಹಾಕಿದ್ದೀನಿ ಗಾಡಿಗೆ ಇನ್ಸೂರುಂಡ ಇಜ್ಜಿ ಸರ್ ಆಯ ಮಸರಕು ಕೀ ಮಾತ್ರ ಬುಡ್ದು ಹೋಗ್ತೀನಿ ಇನ್ಸೂರೆನ್ಸ್ ಆಯ್ನೆ ಬತ್ತು ಹೋಗ್ತೀನಿ ಲಕ್ಕ ದಿನ ಗಾಡಿ ಅಂಬೆ ಲಕ್ಕ ದಿನ ಹತ್ತು ದೀತಿನೇನು ಬತ್ತ ನಿಕ್ಕುಲು ನಾಡ ಸತ್ಯ ಪನೋಡು ನಿಕ್ಕುಲು ಇನಿ ಸೇರ್ನ ಎಂಕ್ಲ ಕೈಗೆ ಐನು ಸತಿ ತಿಕ್ಕುದು ಬೂರ್ನು ನಿಕ್ಕುಲು ಏಪ ಪಣ್ಣಗಳ ಬೇತೆ ಬೇತೆ ಗಾಡಿ ಸತ್ಯ ಪನ್ನೋಡು ಒಂದೇರ್ನ ಗಾಡಿ ಇನ್ನೇರ್ನ ಗಾಡಿ ಗೊತ್ತಿತ್ತು ನಾರದಕ್ಕೆ ಎಂದು ಕಣಪ್ಪ ಜನ ఒక కోడెద కోడద గారి ఓనందు ಗೊತ್ತಿದ್ದಿನ್ನಂಡ ಇನಿ ಬೇಟೆ ಗಾಡಿ ಕಣಪ್ಪನ ನಿಕ್ಕಲ ಗಾಡಿ ಹೋವು ಎಂಗಲ್ನ ಗಾಡಿ ಅಲ್ಸರ್ ಅಲ್ಸರ್ ಹತ್ತು ಮೇ ಪಲ್ಸರ್ ಪನ್ಪುನಗೆ ಎಲ್ಲಿ ಎಗಡು ಕೂಚಿಕೊಪ್ಪ ತುಂಬಿ ಎನ್ನ ಪೀದೆತ್ತಿ ನಾನೇ ಕ್ಲೇ ಪೋಪುಜ ಅಂಜಾದ್ ಪನ್ಪಿನಗೆ ಎಲ್ಲಿ ಎಂಗಲ್ನ ಗಾಡಿ ಪಲ್ಸರಿ ಪರ್ದು ಕೊಪ್ಪರದ್ದು ಪಲ್ಸರ್ದ ಪೀದೆತ್ತಿ ಇತ್ತೆ ಓದ್ಲೆಗೆ ಅವು ಅಲ್ಸರ್ ಅತ್ತ ಅತ್ತಿಯ ನಿಕ್ಲು ಈ ನಮ್ನೆ ಪರ್ಪರತ್ತ ನಿಕ್ಲದನ್ನ ಬೊಡೆದ ಜೋಕುಲಿಜ್ಜ ದಾದೆ ನಾಡುನು ಇತ್ನೆ ಟಾಕುಲ್ ಎಂಕುಲ್ನೊಟ್ಟಿಗೆ ಇತ್ತು ಕುಲ್ದು ಪತ್ತಿರಕಲು ಓಡಿ ಹೋಯ್ತೀನಿ ಇತ್ತೆ ಅಕ್ಕುಲ್ಲ ನಿಕ್ಲೊಟ್ಟಿಗೆ ಬರ್ಪುನ ಎಂಕಿ ಎಂಕುಲ್ ಅಕಲ್ನೊಟ್ಟಿಗೆ ಹೋಗಿನಿ ಚಲ ಫ್ಯಾಮಿಲಿ ನಮೋ ನಿಕ್ ಮದ್ಮೆ ಆತನ ఈ కడవి పట్టుకు వదలనన్నవి చూడే నా కళ్ళు ఆ చూపులనల్లా తొక్కుకు వెళ్ళకు దయలేదా అసలు నీ కళ్ళకి దాదా అండి ಎನ್ನ ಮದ್ವೆಗೆ ಆನೆ ಹೋತಿಚ್ಚಿ ಹೌದಾನೆ ದಾಯ ಬಂದ ಮದ್ಮೆದ ತುಮ್ನಾನಿ ಪೊನ್ನ ಕೊಡಿದಾಗಲ ಹಾಕಾಜಿ ಹೋದಿ ಐದು ಕಡೆಯಟ್ಟು ಬರೆದಿತ್ತು దాదా అండి ಹುಡುಗರಿಗೆ ಪ್ರವೇಶವಿಲ್ಲ ಐಕೆ ಮದ್ಮೆಗೆ ಹೋಯ್ತು ದಾಯ ಬಂದ ಏನಾದ್ರೂ ಅವ್ರು ಏನ ಫಂಕ್ಷನ್ ಎಲ್ಲರಲ್ಲತ್ತೆ ఆయన మత్మికి పొన్న బాళ్ళకులు మాత్రం ఎత్తి ఆయన బాళ్ళకులు ఏర్లు ఎత్తి ಹೌದಾನೆ ಪೂರ ಕುರ್ಚಿಲಿది ನಿಮ್ಮ ಎಮಿಷನ್ ಟೆಸ್ಟ್ ಉಂಟಾ ಎಂಜಾ ಎಮಿಷನ್ ಟೆಸ್ಟ್ ಉಂಟಾ ಎಮಿಷನ್ ಟೆಸ್ಟ್ ఇది పడికే టెస్ట్ ఉండు ಪಡಿಕೆ ಟೆಸ್ಟ್ ಏರಕ್ ಮೇ ಪುಗೆ ಚೆಕ್ ಉಂಡಾ ఓ ಪುಗೆ ಚೆಕ್ ಅವಿನ್ ಚೆಕ್ ಮಾಡ್ಬುಜ ವೈದ್ಯತಿಗೆ ಹೋಗು ಸೈಡ್ ಇತ್ತ ನಿಕುಲು ಘಾಟ್ ಕುಚಿಗೆ ಪಾದು ಬರೋಂದುಲ್ಲಾರ ನಿಕುಲ ಪಿರಾಡು ಸೈರನ್ ಪಡೆದ ಆಂಬುಲೆನ್ಸ್ ಬರ್ಪುನು ನಿಕುಲು ಸುರುಕು ದಾದ ಅಲ್ಪಾರ ಎಂಜಾ ನಿಕುಲು ಸುರುಕು ದಾದ ಅಲ್ಪಾರ ಸುರು ಸೈರನ್ ಬಂದು ಮಲ್ಪ ಓ ಪುಣ್ಯಾತ್ಮ ದಾಗಿ ದಯಪಂಡ ಶಬ್ದ ಮಾಲಿನ್ಯ ಬಲ್ಯತೆ ಶಬ್ದ ಮಾಲಿನ್ಯ ಡಿಜೆದ ಗಾಡಿ ಬರ್ಪಿನತ್ತು ಸೈರನ್ ಪರಂದು ಆಂಬುಲೆನ್ಸ್ ಬರ್ಪಿನಿ ನಿಕುಲು ಬರೀಟೆ ಬೋಡು ಎಂಕುಲ್ ಬರಿಕು ಬೋಡು ನಿಕ್ಕಿ ಗಾಡಿ ತನ್ನಚಿಗೆ ಬರಿಕು ಬೋಡು ಇಂದೆ ನಿಕ್ಕುಲು ಇತ್ತ ಪರ್ದು ಬೈಕ್ ಉಡುಪು ಒಂದು ಉಪ್ಪರ್ ಸರಿ ಅಪ್ಪನಗ ನಿಕ್ಕುಲು ಎದುರು ஒரு ಕಣ್ಣು ತೋಚಂದ್ರೆ ಬತ್ತನ ದಾದವನ್ ಪರ್ ಎಂಗಳ ಆಯ್ನ ಜಾಗ್ರತೆ ಇಡ್ಬೋಪ ಹೌದೇ ಎಂಕ್ಲೆಗ್ ದಾಲಾರೆಲ್ಲೆತಿ ಓಲ ಕಣ್ಣು ತೋಜನ್ನ ಎಗದಾಲ ಅಂಡ ಆಗದಾಲ ಅಂಡ ಮಲ್ಲೆಜ್ಜಿ ತಾನೆ ಆಕಂದ ಜೊತೆ ಅತ್ತಮೆ ವಾ. ನಿಕ್ಕುಲು ಈತು ಪರ್ಪರತ್ತ ನಿಕ್ಲಿತ್ತ ಸ್ಟಾಪ್ ಸಿಗ್ನಲ್ ಅಂದಾಜಾಪುಂಡ మీరు నంజి కామెడీ మార ఎంజా ನಿಕ್ಲಿ ಸ್ಟಾಪ್ ಸಿಗ್ನಲ್ ಅಂದಾಜಾಪುಂಡ ದಿನತ್ತ 24 ಗಂಟೆಲ ಐತ್ತ ಲೈಟ್ ದಡಿತಿ ಬೇಗರ್ ಸೀಂಟದು ಪರಂದು ನನ್ನ ಆ ಲೈಟ್ ಅಂದಾಜ ಎಂಕ್ಲೆಗೆ అవుట్లా నిక్కులు ఇస్తే ఇరువుల బైక్ ఇడి హెల్మెట్ పాడంద పోందు ఉప్పారు అప్పుడు నింకులు ఇంత పొంద కై బొత్తున దాదర్త ಒಂದ್ಸಾರ ಕೊರ್ಲೆಂದ ಅರ್ಥ ಅವತ್ತು ಗಾಡಿ ಉಂತಲೆಂದರ್ಥ ಒಂತೈ ಒಕ್ಕ ಒಂದ್ಸಾರ ಕೊರಡೆತ್ತಿ ಎಂಕುಲ್ ರನ್ನಿಂಗ್ ಕೊರೊಂದು ಬೋಪುನೆ ಅತ್ತಿಯ ನಿಕ್ಕುಲು ಓಟೆ ಪೋಂಡಲ ಕೈಟಿ ಹೆಲ್ಮೆಟ್ ಪತ್ತಂದೆ పోపున ಹಿರಿಯಕುಲ್ ಬಂದಿರ್ దాదండి. ಓಡೆ ಪೊಂಡಲ ಹೆಲ್ಮೆಟ್ ಪತ್ತೊಂದು ಪೋಲೆ ಹೆಲ್ಮೆಟ್ ಇಟ್ಟು ಕೆಲ ಉಂಡು ಫ್ಲೇವರ್ ಫ್ಲೇವರ್ ಅತ್ತ ಕಲ್ಲರ್ ಮ್ಯಾಂಗೋ ಸ್ಟ್ರಾಬೆರಿ ಚಿಕ್ಕು ఏ ನಂಬೆ ಆ ನಿನ್ನ ಚಿಕ್ಕು ಫಸ್ಟ್ ಸೀಸನ್ ಶುರು ಆತನ್ ಒಂದು ಮೂರನೇ ಸೀಸನ್ ನನಲ ಕುರಿತಿಜ ಎಂಕ್ಲೆ ಕುರಿನ ತೆಡ್ಡೆ ಗಂಗಸೊರಗು ಕುರಿನ ತೆಡ್ಡಿ ನಂಬೆ ಮಹಾತ್ಮ ಗಾಂಧಿ ಜೊಂಜಿ ಪಾತ್ರ ಬಂತೇಳಿ ಇರಡನ ಅತ್ತು ಸಮಾಜಾಡ ಸರಿ ಸಾರೈ ನಮ್ಮ ಶತ್ರು ನಮ್ಮೆ ಮಹಾತ್ಮ ಗಾಂಧೀಜಿಗೆ ತಾರಾಯಿಯಪ್ಪ ಸತ್ರು ಆಯ್ನಿ ಕಜಿಬುಡು ಗೊಬ್ಬರ ದಿಕ್ಕಿನಾಗ ನಂಬೆ ಅವು ತಾರೈ ಅತ್ತು ಗಂಗಸರ ನಮ್ಮ ಶತ್ರು ಮಹಾತ್ಮ ಗಾಂಧೀಜಿ ಬಂತೀರಿ ಗಂಗಸರ ನಮ್ಮ ಶತ್ರು ಅವೇ ಯೇಸು ದೇವರು ಬಂತೀರಿ ದಾದಂದು ನಿಮ್ಮ ಶತ್ರುಗಳನ್ನು ಪ್ರೀತಿಸಿ ನಂಬೆ ಮಹಾತ್ಮ ಗಾಂಧೀಜಿ ನನೊಂಜಿ ಬಂತೀರಿ ನನಂಜ್ ಹೆಂಗ್ ಗೊತ್ತುಂಟು ಹಾ ಎಂಡ ಸರಾಯಿ ಉಪವಾಸ ಹೆಂಡತಿ ಮಕ್ಕಳ ಸಹವಾಸ ಮಾರಿ ಅವು ವಂಚತ್ತು ಎಂಡ ಸಾರೈ ಸವಾಸ ಎಂತಿ ಮಕ್ಕಳು ಉಪವಾಸ ಎಂಡ ರಂಜನೆ ಬಂತೀನಿ ಏ ಆರ್ ಬಾಪೂಜಿ ಹೆಂಗ್ ಬರ್ನ ಆಪುಜಿ ಆಪುಜಿ ಬಂಡ ತೀಪುಜಿ ಅವು ಉಮೇಶ್ ವಿಚಾರನ ದಾದಾನ್ ಪರ್ ಮೇರೆ ದಾದಾನ್ ಪರ್ ನಾಗ ಬಸುನ್ನಿಯ ಆ ಜನಕ ನಾಗನ ಉಪದ್ರೋಣ
ಅವು ಮತ್ತ ಸೈಯಡ್ ಈತ್ ನಮ್ಮನೆ ಪರ್ಪರತೆ ನಿಕ್ಲು ನಾಚಿಕಾಬ್ಜ ನಿಕ್ಲಿಗೆ ಎಂಚಿನಕ ನಾಚಿಕೆ ಎಂಕುಲು ಸ್ಟ್ಯಾಂಡರ್ಡ್ ಕುಡಿಕುನಕಲು ಅವೆಂಚೆ ಎಂಕುಲು ಫೆರ್ನಾಂಡಿಸ್ ವೈನ್ಸ್ ಬರ್ದೆ ಎಂಕುಲು ಮಹಾರಾಜ ಪಾರ್ದೆ ತೊಡು ಕೂಲಿ ಕಟ್ಟಿ ವಾಡ್ನು ಹೌದಾ ಪಾರ್ದೆ ಚಲ್ಲಾರ ವಲ್ಯತಿ ಪ್ರೆಸ್ಟೇಜ್ ಮುಖ್ಯತೆ ಮೇನ ದೋಷಿ ಧರ್ಮದೇ ಪಂಡ ಧರ್ಮರಾಯನ ವಂಶದೇನ ಅದಾತ್ ಆ ಕಾಸು ಕೊರ್ತು ಬರ್ತಿ ಧರ್ಮಗೆ ಬರ್ತೀನಿ ಹೊರ ಎನ್ಮ ನೋಟು ಖಾಲಿ ಮಂತೆ 500 ರೂಪಾಯಿದ ಎನ್ಮ ನೋಟು ಖಾಲಿ ಬಾರಿ ಖುಷಿ ನಿನ್ ಕೈಡ ಇಲ್ಲ ಹೋಗಿ ಬಕ್ಕನೆ ತೂತೀನಿ ಆ ನೋಟು ಎನ್ಮ ನೋಟು ಎನ್ನನೇ ಮಂದಿ ಫೈನ್ ಕಮ್ಮಿ ಅನ್ಪ್ಲಿ ಆಪುಜಿ ಫೈನ್ ಕಮ್ಮಿ ಅನ್ಪ್ಲಿ ಆಪುಜಿ ಆಗುಜ ನಿಕ್ಕುಲು ಮುರನಿ ಪಂಜಾಬ್ ಓದಿತ್ತಾರ ಎಂಕುಲು ಪಂಜಾಬ್ ಓದಿತ್ತ ಪಂಜಾಬ್ ಓದಿತ್ತು ಇರುವೇರು ಹೋತೀನಿ ಎಂಕುಲು ಪಂಜಾಬ್ ಉಟ್ಲ ಫೇಮಸ್ ಪಂಜಾಬ್ ಉಟ್ಲ ಫೇಮಸ್ ಎಂಕುಲು ಪಂಜಾಬ್ ಬಸ್ ಜತ್ತದ ಮಾತೇರ್ಲ ಗುರುತಿ ಸಾಯರ್ ಜತ್ತ ಪೂರ ಓಣಿ ಒನ್ಕಡೆ ಎಂಕ್ಲೆ ಲೇಪುನಿ ಓ ಕುಡಿಯೇ ಬಲ್ಲೆ ಬಲ್ಲೆ ಓ ಕುಡಿಯೇ ಬಲ್ಲೆ ಬಲ್ಲೆ ಓ ಮಾರಿ ಏ ಕುಡಿಯ ಬಲ್ಲೆ ಬಲ್ಲೆ ಬಂಡ ದಾದ ಓ ಕುಡಿಕುಲೆ ಬಲ್ಲೆ ಅತ್ತು ಪಂಜಾಬ್ ಅಕಲ ಪೊಣ್ಣನು ಲೆಪ್ಪುನು ಬಲ್ಲೆಗ ಅತ್ತು ಇಲ್ಲಾಗ ಅತ್ತಿಯ ನಿಕ್ಕುಲು ಈ ನಮ್ನೆ ಪರ್ಪರತ್ತ ನಿಕಡ ಕಾಸೊಲ್ತು ಮನೆಯಲ್ಲಿ ಇದ್ದರೆ ಚಿನ್ನ ಕುಡಿಯಲು ಕೊಡುವನು ಜನ್ನ ಇತ್ತ ಜನ್ನ ಗೊರ್ಪುಣ ಜನ್ನೆಲ್ಲ ಕೊರ್ಪಿ ಆಯನ ಮೆಕ್ಕಿ ಮುನ್ನೆಲ್ಲ ಕೊರ್ಪೆ ಮುನ್ನೆ ನಮೆ ನೀವು ಕೈತದಾದ ಎಂಕುಲು 4 ಸರ್ತಿ ತಿಕ್ಕದು ಬುರಿಯತ್ತಿ 4 ಸರ್ತಿ ತಿಕ್ಕದು ಬುರ್ಬೇಕಾಗಿ ಕಟ್ರೆ ಕಾಸಿಜ್ಜಿ ಎಂಕುಲು ಅಂಚೆ ಜಾಗೆದ ಪಟ್ಟೆ ತೀವೊಂದು ತಿರ್ಗುನಿ ಎಂಕುಲು ಜಾಗೆ ತುಂಡೈಟ್ ಜಾಗೆರ ಡ್ಯಾಕರೆ ಈ ಪಟ್ಟೆ ನಿಗಳು ಒಪ್ಪಾಡು ನೀನು ಅಡೌದಿದೆ ಎಂಕಲ್ನ ಫೈನ್ ಕರ್ಪುಲೆ ಸೈಪುನೆ ಎಂಕುಲು ಇಂದು ಎಲ್ಲ ಒಂಜಿ ಕೋಲು ಉಂಡು ಬಲ್ಲೇವಿ ಅದೇ ಬಂಡ ಜಾಗದ ತಕರಾರ ಅನ್ನಗ ದೈವ ಜಾಗದ ಪಟ್ಟೆಗೆ ಎಂಡಕನಲ್ಲೇ ಕೋಲವಲು ಕೋಲ ಕುವೇಟಿಡು ಇತ್ತ ದೈವಾಲಯಕ್ಕೆ ವೀಸಾ ಪಾಸ್ಪೋರ್ಟ್ ಆಪುಣ ಮೇ ಕುವೇಟ್ ಬಂದು ನಾಲ್ಕು ಕುವೇಟ್ ಆಗ್ತು ಬೆಲ್ತಂಗಡಿದ ಪಣಕಾಜೆ ಕುವೇಟ್ಟು ಎಂದೇ ಫೈನ್ ಕಮ್ಮಿ ಅನ್ಪ್ಲಿ ಆಪುಜಿ ಫೈನ್ ಕಮ್ಮಿ ಅನ್ಪ್ಲಿ ಆಪುಜಿ ಇಂದು ಸರ್ಕಾರ ಫೈನ್ ಮಂತಿನಿಯರು ಸರ್ಕಾರ ಅತಿ ಕಾನೂನು ಕಂತಿನಿಯರು ಸರ್ಕಾರ ಬಾರ್ ಉದ್ಘಾಟನೆಗೆ ಪರ್ಮಿಷನ್ ಕೊಡ್ತಿನಿಯರು ಸರ್ಕಾರ ಇಂದು ಮಾಲ್ ಉಂಡು ಒಂದು ಬೇರೆ ಪರ್ಮಿಷನ್ ಕೊಡ್ತಿನಿಯರು ಸರ್ಕಾರ ಇದು ಮಾತ್ರ ಸರ್ಕಾರ ನನಗ ಫೈನ್ ಸರ್ಕಾರನೇ ಕಟ್ಟಾರ ಓ ಸರ್ಕಾರ ಬಂಡ ಎಲ್ಲಿ ಮತ್ತೆ ಪಾತ್ರಚ್ಚ ಮೇ ನಿಕ್ಕ ದಾದ ಗೊತ್ತು ಸರ್ಕಾರ ಬಂಡ ಅಮಿತಾಬ್ ಬಚ್ಚಣ್ಣ ಪಿಕ್ಚರ್ ಅವು ಅತ್ಯ ಇದು ಒಂಜಿ ವೇಳೆ 2 ನಿಮಿಷ ನಾನು ಪ್ರಧಾನಿ ಮಲ್ತ ನನ್ನ ದಾದ ಅಲ್ಪ 2 ನಿಮಿಷ ದಾದಿ ಮ್ಯಾಗಿ ಮಲ್ಬೋಡ 500 ಸಮಂತನ ಏನಾರ ಅಂದು 500 ಸೇರಿ ಮ್ಯಾಗಿ ಕುಲೋನ್ ತಿನ್ಪುನು ನಮ್ಮ ಸರ್ಕಾರ ಅಧಿಕಾರಿ ನಕುಲು ಪಂಡದು ಚಲ್ಲ ಮಲ್ಪರ ಬಲ್ಲಿಂಬೆ ಇತ್ತೆ ಫೈನ್ ಪಡುಂದಾಯಗ ನಿಕುಲು ಆಯ್ನ ಹತ್ತು ಪರ್ಪುನ ಕಮ್ಮಿ ಮಲ್ಪ್ಲೆ ಪರ್ದು ಗಾಡಿ ಬುಡ್ಪುನ ಕಮ್ಮಿ ಮಲ್ಪ್ಲೆ 10,000 ಫೈನ್ ಪಡುಂದಂಡ ಗಾಡಿ ಪರ್ದು ರೈಡ್ ಮಲ್ಪುನ ಕಮ್ಮಿ ಆಪುಡುಂದು ಎನ್ನು ನುಮೆ ನಿಕ್ಲೆಗ್ ಹೆಲ್ಮೆಟ್ ಕಡ್ಡಾಯ ಮಲ್ತ ಹೆಲ್ಮೆಟ್ ಪಂಡ ದಾದಂಬೆ ಎಚ್ ಪಂಡ ಹೆಡ್ ಇ ಪಂಡ ಇಯರ್ಸ್ ಎಂ ಪಂಡ ಮೌತ್ ಎಲ್ ಪಂಡ ಲಿಪ್ಸ್ ಐ ಪಂಡ ಐಸ್ ಮೇ ಈತ ಮಾತ ಅಂಗಂಗಲಿನಿ ಸುರಕ್ಷತೆ ಮಲ್ಪುನವು ಹೆಲ್ಮೆಟ್ ಅವೇನೇ ನೀಕ್ಲೆಗ್ ಪಾಡ್ಯಾರ ಆಪುಜಿ ಬಂದಂಡ ನೀಕ್ಲೆಗ್ ಪೊಣುಲೆಂತು ಓಡು ಕುಜಲ್ ಎಟ್ಟೆಪ್ಪೋಡು ಬಂದು ನೀಕ್ಲ ಮರ್ಚಿಗೆ ಸೂದಿಯಾರ ಪಿರಾಡು ಕುಲ್ ನಕಲು ಇನಿ ಆಕ್ಸಿಡೆಂಟ್ ಜಾಸ್ತಿ ಆದ ಸೈಪೇರಿ ಅಂಡ ಇನಿ ಪಿರಾಡು ಕುಲ್ ನಕಲು ಅಂಡ ಹೆಲ್ಮೆಟ್ ಪಾಡ್ಯಾರ ಪೊಲೀಸ್ ದಕ್ಲಿನ ತಪ್ಪಾದ ಪೋಪೇರಿ ಆತನೆ ಸರ್ ಎಂಕುಲ ದೊಂಬು ಬರ್ಸನೆ ಲೆಕ್ಕ ತೆಪ್ಪಂದೆ ಕಾಂಡೆರ್ದು ರಾತ್ರಿ ಮುಟ್ಟ ಟ್ರಾಫಿಕ್ ನಾಯಿ ಬೆಲ್ಲಕ್ಕೆ ಬೆನ್ಪ ಆಂಡ ಒರಿ ಮಗೆ ಬತ್ತದ ಎಂಕಲ್ದ ಸರ್ ಎಂಚೆಲ್ಲರು ನೀರ್ ಬೋಡೆ ಜ್ಯೂಸ್ ಬೋಡೆ ಕೇನಕಲು ಒರಿ ಲೆಚ್ಚ ಕೇನೋ ಸರ್ ಏರು ಆ ಸೆಲ್ಫಿ ರಡ್ಡು ಮರ್ಲ ನಕಲು ಅತ್ಯ ನಿಕ್ಕಲ ಸುರಕ್ಷತೆ ಎಂಕಲು ಈತ್ ಭಂಗ ಬರ್ಪ ಆಂಡ ಅಕ್ಕೇರಿಗೆ ಎಂಕಲು ಮರ್ಯಾದಾದ ಪೊಲೀಸ್ ದಕಲು ಸೈತೇರಿ ಇನಿ ದೇಶ ಕಾಪುನ ಸೈನಿಕಲ ಒಂಜೆ ಟ್ರಾಫಿಕ್ ಕಂಟ್ರೋಲ್ ಮಲ್ಪುನ ಟ್ರಾಫಿಕ್ ಪೊಲೀಸ್ಲ ಒಂಜೆ ಫೈನ್ ಕಮ್ಮಿ ಅನ್ಪ್ಲಿ ಓ ವಿಸಿಲ್ ಧರ್ಮಕ್ಕೆ ವೇಸ್ಟ್ ಅನ್ನುವಾರೆ ಇಂದು ಮೇರೆ ಎಂಕಲ್ ಅರಿಕೆ ಉಂಡು ಯಾಂದ ದೈವನ ಅಂಚಂದ ಎನ್ಲಿ ಇಂದು ಕೋಡೆ ನಮ್ಮ ವಾಬಾರ್ಡ್ ಪರ್ನಿ ಶ್ರೀ ಮಂಜುನಾಥ ಬಾರಗ್ ನನ್ನ ದೇವೇರ್ನ ಪುದರ್ದಿ ಏರವಲ್ಲಿ ನಿನ್ನ ಪುದರ್ದ ಅದೇ ಎನ್ನ ಪುದರ್ ಈಶ್ವರಿ ನಿನ್ನ ಗಣೇಶ್ ಬಾರಿಗೆ ದೇವರನ್ನ ಪುದರ್ದಿ ಏರಬಲ್ಲಿ ನಿಗುಲು ದೇವರನ್ನ ಪುದರ್ದಿ ಇದು ಬಾರಿಗೆ ಪಾಡ್ರೆ ಬೋಲ್ಯ ಸರಿ ಇನಿ ವಾಬಾರ್ದು ಬತ್ತೀನಿ ಇನಿ ಅಜಂತ ವಾಜಂತಯ ಅಜಂತ ವಾಜಂತಯ ಅಜಂತ ವಾಜಂತಯ ಅಜಂತ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಸ್ಟಾಪ್ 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 போய் ஓடி நிக்குல் ஓடி சார் இந்த போ ஃபைன் கம்மி அன்பிளே ஆப்புஜி இந்த உரிப்பு இந்த உரிப்பு மெட் சார் ತೂಲೆ ನಾಟಕ ಮಾಡ್ಕೊಂಡು ಕೊಡ್ಲು ತುಲೆ ಸರಿ ಇರ್ತೀಯ
ಈದಾದ ಸಂಕೌರಿ ಪುಣ ಸರಿ ಉಂತಿಯೇ ಸರಿ ಅಂತಾರೆ ಬರ್ತೀನಿ ಸರ್ಬತ್ ಗಂಗಾ ಸರ ನೆತ್ತುಲೆ ಕಂಚಿಗರೆ ಅಣ್ಣ ಆಯ್ತಾ ಕೊರಿಯಾ ಅಲ್ಲ ನಾಗೆಲ್ಲ ಕಿಡತ ಆಜಂತ ನಾಗೆ ಬಸ್ಸುನ ಎಂಜಿನ ಮಾರ ಉರಿಪಿಯಾ ನೆಟ್ ಕಂಚಿಗಾರತ್ ನೆಟ್ ಎಂದುಂಡು ಕುರುವೈ ಕುರುವತ್ತಿ ಪೆರ್ಮೆ ಸರ್ ನಾನು ಒರಿ ಉರ್ತುದುನ ಮಿಷನ್ ಕುಡದೆ ಹೋತು ಸರ್ ಕೇಸ್ ಫೈನ್ ಕಮ್ಮಿ ಅನ್ಪುಲಿ ಆಪುಜಿ ಫೈನ್ ಕಮ್ಮಿ ಅನ್ಪು ಆಪುಂಡು ಎಂಚ ಆಂಡ ಯಾನೊಂಜಿ ನಿಕ್ಲೆ ಟಾಸ್ಕ್ ಕೊರ್ಪೆ ಬೋಡ್ಚಿ ಪಿರಿಯಂಡು ದಾದಾ ರಸ್ಕತೆ ಅಂಚ ಅತ್ತಂಬೆ ಯಾನೊಂಜಿ ನಿಕ್ಲೆ ಪಿಕ್ಚರ್ ದ ಟೈಟಲ್ ಪನ್ಪೆ ಹಾ. ಅವು ನಿಕ್ಕುಲು ನಾಳೆ ಅಡ್ಡ ಪಡದ ಸರಿ ಬಂಡ ನಿಕ್ಲು ಸೀದಾ ಹೋಲಿ ಅವು ಟೈಟಲ್ ಎಂಕುಲೆ ಕೊರ್ಪ ಓ ಐಟ್ ನಾಳೆ ಡಬುರ್ನೆ ಇಜ್ಜಿ ಯಾನು ಪನ್ನ ಟೈಟಲೇ ಯಾವುದು ಆ ಬನ್ನಿ ಪೆಪ್ಪೆರ್ರ ಪೆರರೆ ಜಿಲ್ಲಿಂ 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 ಪೆಪ್ಪೆರ್ರ ಪೆರರೆ ಜಿಲ್ಲಿಂ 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 ಶಟ್ ಅಪ್ ಆ ಪಿಕ್ಚರ್ ದ ಟೈಟಲ್ ಬನ್ನಿ ಅವೇನ್ ಪನ್ಲೆ ಆ ಬನ್ಪೆ ಪಪ್ಪ ನಾಗಬಸನ್ನೀಯ ಮಾಸ್ಟ್ರೆ ಆಗ ನಿಜವಾದ್ಲ ನಾಗನ ದೋಷ ಈಜಿನ ನನ್ನ ಮಾತೆರೆಲ್ಲ ಪೊಪ್ಪ ಪನ್ಪೇನೆ ಏ ಈ ಪನ್ಯ ಅಪ್ಪೆ ನಿನ್ನ ಇಚ್ಚಿಲ್ಲದರನೆ ಅಂದು ಈ ಪಿಕ್ಚರ್ ಟೈಟಲ್ ಗುನ್ನది ಏರ್ ಪುದರ್ದಿ ತಿನಿ ಅವನಿ ಕರೆಕ್ಟ್ ಕೇನೋಡು ನೆಟ್ ಆರು ಉಳ್ಳರಿಗೆ ಆರ್ಡನೇ ಕೇನೋಡು ಅಂದದಿ ಆಹಾ ಆಲುಳ್ಳಲ ಸತ್ಯ ಪನ್ಪೆ ನೀನ್ ಪರ್ದು ಪಿಕ್ಚರ್ ಹೋಗ್ಲಗಿಜ್ಜಿ ಮೇರೆ ತಾನೆ ಎಂಕುಲು ಪಿಕ್ಚರ್ ಹೋದು ಟಾಕೀಸ್ ಟಿಕೆಟ್ ತೆಪ್ಪುನ ಗಾಯಕೇನ್ವಿ ನಿಕ್ಲೆಗ್ ಓ ಪಿಕ್ಚರ್ ತೂಡು ಎಂಕುಲು ಪಂಡ್ರೆ ಅನ್ನಾಗ ನಾವು ಇಂಟ್ರೋಲ್ ಆಪುಂಡು ಲಾಸ್ಟ್ ಗುರಿ ನೀವಿ ಓ ರೆ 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 ನೀ ಅರಡ ಅನ್ಪಲ್ಲಿ ಆರಿನ ಮಾಸ್ಟ್ರಿಯ ಅರ್ಧಾನೆ ಪನ್ನಂದೆ ಮಾಸ್ಟ್ರೆ ಹೀರೋರು ಪುದರ್ ಪನ್ಲೇವು ನಾ ಒಂದು 100 ರೂಪಾಯಿ ಸರಬು ತೆಗೆದು 5 ಪೆನೆ ಎಂಕ್ ಅರಡ ಡೌಟ್ ಉಂಡು ಎಂಕ್ಲೇರ್ದು ಊಂಚಿಂಡು ಅರೆನವರ ಉರಿಪಲ್ಲಿ ನಮ್ಮ ಆರ್ಯನ ಗುರುಕುಲು ಗುರುಕುಲ್ ಇರೇಗ ಎಂಕ್ಲೆಗ ಅವ್ವಿ ನಾಗೆ ಬಸ್ಸು ಯಾ ಸೈಡ್ ಕಾನೂನು ಮಾತರೆಗಳ ಒಂಜಿ ಉರಿಪವ್ಯ ಮಾಸ್ಟರ್ ಉರಿಪುಲೆ ಯುಗಾಂತಿ ಆಂಡತ ಇತ್ತು ಸರಿ ಬಂಡಿ ಎಂಜಿನೆ ಎಂಕೊಂಜಿ ಎಂಜಿನೆ ನಾಗಬಸನ್ನೀಯ ಅವ್ವೆ ಎಂಕ ಲಕ್ಷ ಫೈನ್ ಆಂಡಲ ಮಲ್ಲೆತ್ ಎಂಕ ನಾಗೆ ಬಸ್ಸುನುಯ್ಯ ಪಂಡದ ಅದಂದ ಮಾಸ್ಟರ್ ಅವೊಂಜಿ ದಾದ ಪಂದು ಬಿಡ್ಲಿ ಮಾಸ್ಟರ್ ಇದರಿಗೆ ದಾದನ್ ಗೊತ್ತಾಯ್ಜ ಯಾನು ಸರಿತ್ತೇನೆ ಉಲ್ಟಾ ಬರಂದಿನತ್ತ ಅವೆಂಚ ನಾಗಬಸನ್ನಿ ಮಣ್ಣ ದಾದ ದಾದ ಈ ಆನು ಸುಬಾಗೇನಾ ಓ ಪೆಪ್ಪರೇರೆ ಪೆರೇರೆ ಸರಿ ಬಂತು నన్నాగం చేసిందిరో రాములో రాములా నా పానం తీసిందిరో రాములో రాములా ಒಂದು ನಲ್ಪುಂದಾನೆ ನಲ್ಪುಂದಾನೆ ಉರಿಪುನ ಕುಲಿ ನಲಿಪೇರೆ ಇಂದೆ ಯಾನ್ ಎಕ್ಕಡಿಂಚು ತೋಂದುಲ್ಲೆ ಈ ಬಾರಿ ಕಾಮಿಡಿ ಮಂತೊಂದುಲ್ಲತ್ತ ಈ ಎಂಡ ಸತ್ಯ ಪನಡು ಈ ಬೇತೆ ಚಾನಲ್ದ ಬೇತೆ ಭಾಷೆದ ಕಾಮಿಡಿದ ಎಸಲ್ದ ಮುತ್ತನ್ನು ಕಂಡೋಣ ಬೇತ ಚಾನಲ್ದ ಎಸಲ್ದ ಮುತ್ತು ನಂಗೆ ದಾಯ ಸಾರ್ ಇಂದೊಂಜಿ ಕುಸಲ್ದ ಮುತ್ತು ಇತ್ತಂದ ಯಾವ್ದ ಸಾರ್ ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ ಎಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ನಮ್ಮ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಕಾರ್ ಡೆಕೋರ್ ಹರಿಣಿ ಮಕ್ಕಳು ಒಂದು ಜೋರ್ದ ದಾಟಿ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಕಾರ್ ಡೆಕೋರ್ ಹರಿಣಿ ನಮ್ಮ ಅರುಣ್ ಚಂದ್ರ ಮಕ್ಕಳ ಟೀಮ್ದಾಗ ಒಂದು ಪರ್ಫಾರ್ಮೆನ್ಸ್ ತುಯರ್ ಒಂಜಿ ಬಾರಿ ಜಾಲಿ ಅಣ್ಣ ಐಟ್ಲ ಅರುಣರ ಪರ್ಪುನ ರೋಲ್ ಮಲ್ತನ ಬಕ ಪನ್ಪುನೇ ಬರ್ಚಿ ಬಾರಿ ಒಂಜಿ ಥೇಟ್ ಸರ್ ಇರ್ ಥೇಟ್ ಒಂಜಿ ಅಂಚ ಒಂಜಿ ಭಯಂಕರ ಸರ್ ಇದು ಒರಿಜಿನಲ್ ವರ್ಪುಂದ ಅವು ಹೆಂಗ್ ಗೊತ್ತು ಸರ್ ನಾನು ಒಂಜಿ ಸ್ಟೇಜ್ ಇಡಾರ ಬಾರಿ ಖುಷಿ ಮೇರೆಲ್ಲ ಒಂಜಿ ಎಡ್ಡೆ ಸಾತ್ ಕೊರಿಯರ್ ಈಗ ಅಂಚ ಬಾರಿ ಒಂಜಿ ಗೌಜಿದ ಟೀಮ್ ಅನ್ ಬರೋಲಿ ಸೊ ಅಂಚೆನೆ ನಮ್ಮ JS ಆಚಾರ್ಯ ಸರ್ ಕೇನ್ಗ ಪರ್ಫಾರ್ಮೆನ್ಸ್ ಎಂಚಾಂಡರಿಗೆ ಏತ್ ಖುಷಿ ಆಂಡನ್ ಬನ್ನು ಭಾರಿ ಪರ್ಲದ ಒಂಜಿ ಪರ್ಫಾರ್ಮೆಂಟ್ ಕೊಡ್ತೇವೆ ಪೊಲೀಸ್ ತಕ್ಕಲ್ನ ಒಂಜಿ ಬಂಗದ ವಿಷಯಲ್ಲ ತೆರಿಪದೇರೆ ಬೊಕ್ಕ ಹರಿಣಿ ಕಲಾವಿದರನಕಲ್ನ ಪ್ರತಿ ಒಂಜಿ ಪರ್ಫಾರ್ಮೆಂಟ್ಲ ಭಾರಿ ಒಂಜಿ ಪೊರ್ಲಾಪುಂಡು ಕಾಮಿಡಿ ಪಂಚ್ ಮಾತ್ರ ಇನಿತ್ತೆಟ್ಟು ಒಂಚೂರು ಕಮ್ಮಿ ಲೆಕ್ಕ எனக்கு ಮನಸ್ಸುಗೆ ಆಂಡೆ ಬೊಕ್ಕ ಬಾಕಿದಕ್ಕಲ ವಿಷಯ ಇಂಚ ನಂಗೆ ಗೊತ್ತು ಯಾಂಡ ಕೆಲವು ಅಕ್ಕನ ಪರ್ಫಾರ್ಮೆಂಟ್ ಭಾರಿ ಸೂಪರ್ ಕಾಮಿಡಿ ಇತ್ತು ಕಾಮಿಡಿ ಪಂಚ್ ಇತ್ತು ಅಂಚ ಆಕಲು ನನಗೆ ದುಂಬಗೆ ಬಂದಾಗ ನಲ್ಲ ಒಂತ ಎಡ್ಡಂತಿನ ಪರ್ಫಾರ್ಮೆಂಟ್ ಪತ್ತೊಂದು ಬರಡು ಪಂಡದು ಎನ್ನ ಒಂಜಿ ಭಾವನೆ ಆತ
ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಆರ್ ಬಹುಶಃ ನಿಕ್ಲ ದುಮ್ಮದ ಎಪಿಸೋಡ್ಸ್ ಮತ್ತು ತೂತ ಇರ್ತೋ ಜೋಡು ನಿಕ್ಲ ಮಸ್ತ್ ಫಾಲೋ ಅಲ್ಪ ಇರ್ತೋ ಜೋಡು. ಓಕೆ, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚೆನೆ ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್. ಸೊ ಅವು ಒಂಜಿ ಬಾರಿ ಎಡ್ಡಾದಿತ್ತೆ ನಿಕ್ಲ ಒಂಜಿ ಜೋಕ್ ಪಂಡ ಲಾಯರ್ ಅವು ಹೊರಗೆ ಬಂಡಿನ ಅದು ಬೇತ ಲಾಯರ್ಗೆ ಅವು ಒಂಜಿ ಕನ್ಫರ್ಮ್ ಮಲ್ಪಗ ಸರ್. ಅರುಣನ ಇಂದು ಬೇತೆ ಲಾಯರ್ ಈ ಲಾಯರ್ ಧರ್ಮಗಾಪು ಅಂದ ಅವೇ ಸರ್. ಓಕೆ, ಶಶಿ ಸರ್, ಪಲ್ಲೆ ಸರ್, ಪರ್ಫಾರ್ಮೆನ್ಸ್ ಎಂಚಾನ ಒಂಜಿ ಕಾರ್ಡೆಕೋರ ಹರಿಣಿ ಇನಿತ ಒಂಜಿ ಮೂಜಿ ಪರ್ಫಾರ್ಮೆನ್ಸ್ ನಿಕ್ಲ ಬೆಸ್ಟ್ ಪರ್ಫಾರ್ಮೆನ್ಸ್. ಒಂಜಿ ಫಸ್ಟ್ ಕೊಂಚೂರು ಕುಟ್ಲಿಸಿತ್ತೆ ನಿಕ್ಲ ಬಟ್ ಇನ್ನಿಂಗ್ಸ್ ಸ್ಟಾರ್ಟ್ ಆಪನಾಗ ಮೆಲ್ಲ ಸ್ಟಾರ್ಟ್ ಮಾಡ್ಬಾರದು. ಬೊಕ್ಕ ಅರುಣ ನಕ್ಲು ಬತ್ತಿ 2020 ಮ್ಯಾಚ್ ಅರುಣನ ಬರೀ ಟಿಪ್ನ ರೇಂಜ್ ಹೆಲ್ಮೆಟ್ ಬತ್ತಂದಿನ ಬುಧ ರೇಂಜ ಗಣೇಶ್ ಈ ರೀ ದುಂಬು ಕಾರ್ಡೆಕೋರ ಹರಿಣಿ ಇಡಿತ್ತಾರ ದುಮ್ಮದೆ ಬಂಡ ಪೋಯಿ ಸೀಸನ್ 1 ಸೀಸನ್ 3 ಡೇ ಬೈದಿನಿ ಈರೊಂಜಿ ಮಲ್ಲ ಸೊತ್ತು ಹರಿಣಿ ತಂಡಗು ಕಾರ್ಡೆಕೋರ ಹರಿಣಿ ತಂಡಗು ಈರೊಂಜಿ ಎಡ್ಡೆ ಪರ್ಫಾರ್ಮರ್ ಎಡ್ಡೆ ಸಾತ್ ಕೊರಿಯರು ಅರುಣನೊಟ್ಟಿಗೆ ಒಂಜಿ ಎಡ್ಡೆ ಕಂಪೆನಿ ಆಯರು ಭಾರಿ ಖುಷಿ ಆಂಡ್ ಓಕೆ ಇರ್ನ ಮಸ್ತ್ ಪಂಚಸ್ ನಿಂಗೆ ಮಸ್ತ್ ಎಂಜಾಯ್ ಮಾಡ್ತ ಮಸ್ತ್ ಖುಷಿ ಆಂಡ್ ಒಟ್ಟು ನಿಕಲ್ನ ಕಾನ್ಸೆಪ್ಟ್ ಬೊಕ್ಕ ಪರ್ಫಾರ್ಮೆನ್ಸ್ ಸಿಂಗಲ್ ಲೈನ್ ಪಂಚಸ್ ಇಂಕಂತೂ ಮಸ್ತ್ ಖುಷಿ ಆಂಡಿನಿ. ఒక మరలు కట్టర నికల్ట కల్పోడు ಪಂಡ ಒಂಜಿ ತಂಡ ಪರ್ಫಾರ್ಮ್ ಮಲ್ಪನಾಗ ಒಂಜಿ ಕಾನ್ಸೆಪ್ಟ್ ಪತ್ತಂದು ಮೂಲ ಕಾಂಪಿಟೇಷನ್ ಬಂದಾಗ ಕಾಂಪಿಟೇಷನ್ಗೆ ಏತಿ ಇಂಪಾರ್ಟೆನ್ಸ್ ಕೊರ್ಪಾರ ಆಯ್ತೊಟ್ಟಿಗೆ ನಿಖುಲ್ ಅಲ್ಪ ಸ್ಟೇಜ್ ಅಂಚಿನ ಎಂಜಾಯ್ ಮಲ್ಪಾರ ಅವಲ ಮಸ್ತ್ ಕೌಂಟ್ ಆಗ ಅಂಚಿನ ಒಂಜಿ ಎಡ್ಡೆ ಟೀಮ್ ನಿಖುಲ್ನ ಅರುಣ್ ಕಂಗ್ರಾಟ್ಸ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು. ಓಕೆ, ಸೊ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ಚೈತ್ರ ಶೆಟ್ಟಿಡಕ್ಕೆ ಏನ್ಗೆ ಆರು ಒಂಜಿ 4 ಲೈನ್ ಪೆಟ್ಟು ಶಶಿ ಅಣ್ಣಗೆ ದೀತಿನೇ ಅನ್ ತೂತೆ ಕಣ್ಣಾರೆ ತೂತೇನು ಬೊಕ್ಕ ಆರು ತರೆ ತೀರ್ತು ಬಾರದು ಇಂಚ ತೂ ಒಂದಿತ್ತೆ ರಡಿಟ್ ಅಂಚ ತೆಲಿಕೆ ಇಡೆ ಮುಟ್ಟಕ್ಕೆ ಏನು ದೀತ ಆರು ಏಕೇನ್ಗೆ ಅದಾದ ಮಸ್ತ್ ಸಾಕಾಣಿಕೆ ಸುಮಾರು ನೀರು ಪರಿ ಎನ್ನಿಕಲ್ನ ಪರ್ಫಾರ್ಮೆನ್ಸ್ ನಡುಟು ಅವಳ ಪೋಡ್ಗೆ ಅಪ್ಪು ನಿಕ್ಕಲ್ನ ಪಂಚ್ ಬನ್ನಾಗ ನನ್ನ ದಂಕೇರಂಡ ಬಕ್ಕ ಬಟ್ ವೆರಿ ವೆರಿ ನೈಸ್ ಪರ್ಫಾರ್ಮೆನ್ಸ್. ಸ್ಟಾರ್ಟಿಂಗ್ ವಿನಯನೇ ಬಕ್ಕ ಇನ್ನ ಪಾರ್ಟ್ನರ್ ಪೊಲೀಸ್ ಇಲ್ಲಿರುತ್ತೆ ನಿಕ್ಕುಲ್ ಬನ್ನಾಗ ಒಂಜಿ ಗ್ರಾಫ್ ಸೆಟ್ ಮಲ್ತಾರೆ ಓಕೆ ಅವು ಮ್ಯೂಸಿಕ್ ದೊಟ್ಟಿಗೆ ನಿಕ್ಕುಲ್ ಬತ್ತಿನ ಆಯ್ತು ಬಕ್ಕ ಒಂಚೂರು ತಿತ್ತುಕೊಂಡು ಬಕ್ಕ ಕೂಡ ಮಿತ್ತುಪೋಯಿನ ಯು ಆಲ್ ರೀಚ್ಡ್ ದ ಟಾಪ್ ಆ್ಯಂಡ್ ಅರುಣನಿಗಿರು ಪರ್ತು ಬತ್ತ ಮಲ್ತಾರದೆ ಹಿಂಗೆ ತುಂಬುದ ನಮ್ಮ ನಾಟಕದ ದಿನಕ್ಕೂ ನೆನಪು ಬರ್ತೇನೆ ನಾಸ್ಟಾಲಜಿ ಆ್ಯಂಡ್ ಹಿಂಗೆ ಸೂಪರ್ ಅರುಣನ ಯು ಆರ್ ಟೂ ಗುಡ್ ಆ್ಯಸ್ ಆಲ್ವೇಸ್. ಮಸ್ತ್ ಕ್ರೆಡಿಬಿಲಿಟಿ ಇತ್ತಿನ ಟೀಮ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ನಾನ್ ಸ್ಟಾಪ್ ತೆಲಿಕೆ ಇತ್ತನ ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ಪೆಪ್ಪೆರ ಪ್ರಮೋಷನ್. ಓಹೋ ನೀವು ನಿಕ್ಲ ಸೆಟ್ಟಿಂಗಾ ಇರ್ಲೋಲ್ಲ ರಡ್ಜಂತಲ್ಲ ಸೆಟ್ಟಿಂಗ್ ಅಪ್ಪಗಂಡ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ. ಸೊ ಅಂಚನೆ ನಮ್ಮ ರಾಮದಾಸ್ ಸರ್ ಡಕೇನ್ಗ ಸರ್ ಪನ್ಲೆ ಕಾರ್ಡೆಕೋರ್ ಹರಿಣಿದ ಏಪದಲಕ್ಕಂತ ಜಾಲಿ ಪರ್ಫಾರ್ಮೆನ್ಸ್ ಏನಿಲ್ಲ ಅವೇ ರೀತಿ ಪರ್ಫಾರ್ಮೆನ್ಸ್ ಆತನು ಭಾರಿ ನೀಟ್ ಇನಿ ವಿನಾಯಕ್ ಶೆಟ್ಟರ್ನ ಡ್ರೆಸ್ಸೆಲ್ಲ ಭಾರಿ ನೀಟ್ ಆತನು ಏಪಲ ಡ್ರೆಸ್ಸರಿಗೆ ನೀಟ್ ಅದು ಒಂಬುನೇಜಿ ಭಾರಿ ಕರೆಕ್ಟ್ ಅರಿಗೆ ಒಪ್ಪುನಂಚಿನ ಡ್ರೆಸ್ ತೆಗೆದುಂಡು ಜಾತಿ ಚೇಂಜ್ ಅಂತ ಉಪ್ಪಾಡು ವಿನಾಯಕ್ ಬರಲ್ಲ ಸರ್ ಅಥವಾ ಜಾತಿ ಚೇಂಜ್ ಅಂತಾರೆ ಪಂಡ ಅಮ್ಗೆಲೆ ವಿನಾಯಕ್ ಶೆಟ್ಟಿ ಬಂದ ಓಕೆ ಓಕೆ ರಟ್ಟು ಜನ ಬಹುಶಃ ಎಂಕಿತ್ತ ಪೊಸತ್ತದು ತೂಲಕ್ಕೆ ತೋಜೊಂದುಂಡು ಆರ್ಲ ಪೊಲೀಸ್ ಪಾಡ್ದಿರುತ್ತೆ ಅರುಣ ಬರೀ ಟುಪ್ಪು ಕಾನ್ಸೆಪ್ಟ್ ಸರಿ ಕಾನ್ಸ್ಟೇಬಲ್ ಇರ್ಲ ಎಡ್ಡೆ ಹಾಕಿದ್ರು ಎಡ್ಡೆ ಪರ್ಫಾರ್ಮೆನ್ಸ್ ನಾಟಕ ಮತ್ತೆ ಮಾಲ್ಪೇರು ಸರ್ ಅಂತ ಬೊಕ್ಕ ಬ್ಯಾಂಗ್ಳೂರ್ ಚಾನಲ್ಗೆ ಗೊತ್ತು ಹೋಗ್ತೀರಿ ಕಲರ್ಸ್ ಚಾನಲ್ ಕಾಮಿಡಿ ಕಂಪೆಂಡ್ ಸಚಿನ್ ಅತ್ತಾಜಿ V4 News ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ವೆಲ್ಕಮ್ ಇರಿ ಓಕೆ ವಿಷಯ ಆಲ್ ದಿ ಬೆಸ್ಟ್. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಬಾರಿ ಒಂಜಿ ಭರ್ಜರಿ ಪರ್ಫಾರ್ಮೆನ್ಸ್ ಅಂತ ಬನ್ನೋಲಿ ಬಾರಿ ಜಾಲಿ ಪರ್ಫಾರ್ಮೆನ್ಸ್ ಅಂತ ಬನ್ನೋಲಿ ಫ್ರಮ್ ಸರ್ ಸಾರಿ ನೋ ಪ್ರಾಬ್ಲಮ್ ಪನ್ಲೆ ಸರ್ ಸಚಿನ್ ಬಗ್ಗೆ ಹಿಂಗೆ ಪಂಡ್ರೆ ಮನತ್ಕೊಂಡು ಅರುಣ ಬುಕ್ಕ ಅರುಣ ಒಟ್ಟಿಗೆ ಪುನರ್ನ ಗಣೇಶ್ ಸಾರಿ ಅರುಣನ ಗಣೇಶ್ನಲ್ಲ ಪಂಚಸ್ ಅವು ಪಂಚಾರ ಕಾರಣನೇ ಸಚಿನ್ ಐ ಕಾತ್ ಪೊರ್ಲು ಕೌಂಟರ್ ಕೊಡ್ತೀರಾ ಕಂಗ್ರಾಟ್ಸ್ ಥ್ಯಾಂಕ್ ಯು.
ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಜಾಲಿದ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ಕಾರ್ ಡೆಕೋರ್ ಸೊ ಮುಕಲ್ನ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಅಂಚನೆ ಐತೆ ಆ್ಯಂಡ್ ವೇದಿಕೆದ ಮಿತ್ ಅತಿಥಿ ನಕ್ಲೇನು ಇನ್ವೈಟ್ ಮಲ್ತೊಂದುಲ್ಲೆ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ರೆ ಸುರುಕಾದ್ ನಮ್ಮ ವೈಸ್ ಪ್ರಿನ್ಸಿಪಲ್ ಪದುವಾ ಡಿಗ್ರಿ ಕಾಲೇಜ್ದ ರೋಷನ್ ಸಾಂತು ಮೇಯರ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಒಂದು ಜೋರಾಯಿನ ತಾಟಿ ನಮ್ಮ ರೋಷನ್ ಸಾಂತು ಮೇಯರ್ ಮೆರೆಗ್ ಯಾ ಆ್ಯಂಡ್ ಆಯ್ತಾ ಒಟ್ಟಿಗೂ ಇತ್ತೆ ನಮ್ಮ ಕಾರ್ ಡೆಕೋರ್ ಹರಿಣಿಗೆ ಗ್ರೇಸ್ ಮಾರ್ಕ್ಸ್ ಏತ್ ತಿಕ್ಕೊಂಡು ಬಂತೂಕ ಅದು ಸರ್ಪ್ರೈಸ್ ಮಾರ್ಕ್ಸ್ 3 ಜನ ಜಡ್ಜಸ್ ಸೇರ್ದು ಏತ್ ಕೊರ್ಪೇರಂತೂಕ ಸೊ ಸುರುಕಾದ ಶಶಿ ಸರ್ ಆಸೆ 9 marks. ಓಕೆ ಸೊ ಚೈತ್ರ ಶೆಟ್ಟಿ 10 marks. ಪೆಪ್ಪರ ಬೇರೆ ಕ್ಲೀನ್ ಓಕೆ ಆ್ಯಂಡ್ ನಮ್ಮ ಮೈಮ್ ರಾಮದಾಸ್ ಸರ್ ಬ್ಯಾಟ್ ನಾಡೊಂದುಲ್ಲೇ ನೋ ಬಾಲ್ ಬತ್ತನೋರ ಆ್ಯಂಡ್ 9 marks. ಫ್ಯಾಂಟಾಸ್ಟಿಕ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಆಯ್ತಾ ಒಟ್ಟಿಗೂ ನನಂಜಿ ಅತಿಥಿ ನಮ್ಮ ಒಟ್ಟಿಗುಲ್ಲೇರು ಡಾಕ್ಟರ್ ಪ್ರತಿಭಾ ರೈ ಅಡ್ಮಿನಿಸ್ಟ್ರೇಟರ್ SDM ಆಯುರ್ವೇದ ಹಾಸ್ಪಿಟಲ್ ಮ್ಯಾಂಗ್ಳೂರ್ ಮೇರೆ ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಆ್ಯಂಡ್ ಆರ್ ಆರ್ಟಿಸ್ಟ್ಲ ವೆರಿ ಗುಡ್ ಸಿಂಗರ್ ಆ್ಯಂಡ್ ಅಂಚನೆ ನನ್ನ ನೆಕ್ಸ್ಟ್ ಮೂವಿಲ ಬರೋದು ಒಂಜಿ ಕನ್ನಡ ಆ್ಯಂಡ್ ಅಂಚನೆ ತುಳು. She has been the administrator of SDM Ayurveda Hospital Mangalore, Dr. Pratibha Rai. Heartily welcome ma'am. On Joraina Tati Arege. And ಅಂಚೆನೆ ನನಂಚೆ ಅತಿಥಿ ನಮ್ಮೊಟ್ಟಿಗೆ ಭರದ್ವಾಜ್ ನಮ್ಮ COO ಒಮೆಗಾ ಹಾಸ್ಪಿಟಲ್ ಮೇರೆ ದಯಮಲ್ತದ ವೇದಿಕೆದ ಮಿದ್ದು ಬರೋಡು ವಿನಂತಿ ಮಲ್ತೊಂದಿಲ್ಲ ಜೋರಾಯಿನ ತಾಟಿದ ಮಾನಾದಿಗೆ ನಮ್ಮ ಭರದ್ವಾಜ್ ಸರ್ ಮೆರೆಗೆ. ಆ್ಯಂಡ್ ಅಂಚೆನೆ ನಮ್ಮ ಮಾರ್ಕೆಟಿಂಗ್ ಕೋಆರ್ಡಿನೇಟರ್ ವಿನೀಶ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು. ಆ್ಯಂಡ್ ಕ್ಯಾನ್ ವಿ ಹ್ಯಾವ್ ದ ಸೀಸನ್ ಅವಾರ್ಡ್ ಪ್ಲೀಸ್ ದಯಮಲ್ತು ಬರಡು. ಸೊ ನೇನು ರೋಷನ್ ನಮ್ಮ ಸಾಂತು ಮೇಯರ್ ಮೇರ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ ವೈಸ್ ಪ್ರಿನ್ಸಿಪಲ್ ಪದ್ವಾ ಡಿಗ್ರಿ ಕಾಲೇಜ್ 7,000 ಕ್ಯಾಶ್ ಫಾರ್ ದ ಟೀಮ್ ಕಾರ್ ಡೆಕೋರ್ ಹರಿಣಿ. ಆ್ಯಂಡ್ ಅಂಚನೆ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ದಗಲ ನಂದಿನಿ ಗಿಫ್ಟ್ ಹ್ಯಾಂಪರ್ ನೇನು ಡಾಕ್ಟರ್ ಪ್ರತಿಭಾ ರಾಯ್ ಮೇರ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ ದ ಗಿಫ್ಟ್ ಹ್ಯಾಂಪರ್ಸ್ ಫ್ರಮ್ ನಂದಿನಿ. ಆ್ಯಂಡ್ ಅಂಚನೆ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್ ಸೊ ನೇನು ನಮ್ಮ ಭರದ್ವಾಜ್ ಸರ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಆ್ಯಂಡ್ ಅಂಚನೆ ನಮ್ಮ ಫೀಲ್ಡ್ ಸ್ಟಾರ್ ಹೈಪರ್ ಮಾರ್ಕೆಟ್ ಸೊ ನೆತ್ತ ಇನಾಮು. Thank you so much Car Decor Harini, wonderful performance. Thank you so much. Thank you. Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3, powered by ARUNA MASALA and Land Trades Builders and Developers. Automobile partner RENAULT, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Beaumont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happinessy Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B. Devdas Ganapati Pai Enterprises and Day to Day Digital.